ಹೋಟೆಲ್ ಉದ್ಯಮಿ ಭಾಸ್ಕರ್ ಶೆಟ್ರೇನ ಕೇರ್ನ ಕೇಸ್ತ ಸಾಕ್ಷಿಲಿನ ವಿಚಾರಣೆ ಜಿಲ್ಲಾ ಪ್ರಧಾನ ಬೊಕ್ಕ ಸತ್ರ ಕೋರ್ಟುಡು ಸೋಮವಾರ ಪೊಲೀಸರಿನ ಬಾರಿ ಬಂದೋಬಸ್ತುಡು ಶುರುವಾತಂಡ ಸುರುತ ದಿನದ ಸಾಕ್ಷಿಲಿನ ವಿಚಾರಣೆಡು ಕೇಸ್ತ ಮುಖ್ಯ ಸಾಕ್ಷಿ ಭಾಸ್ಕರ್ ಶೆಟ್ರೇನ ಅಪ್ಪೆ ಗುಲಾಬಿ ಶೆಟ್ಟಿ ಸಂಗತಿ ಪಂಡಿರ ಹೋಟೆಲ್ ಉದ್ಯಮಿ ಒಡಿಪದ ಭಾಸ್ಕರ್ ಶೆಟ್ರೇನ ಕೇರ್ನ ಕೇಸದ ಸಾಕ್ಷಿಲಿನ ವಿಚಾರಣೆ ಶುರುವಾದಿತ್ತದು ಸೋಮವಾರ ಭಾಸ್ಕರ ಶೆಟ್ರೇನ ಅಪ್ಪೆ ಗುಲಾಬಿ ಶೆಟ್ಟಿ ಜಿಲ್ಲಾ ಸರ್ಕಾರಿ ಹಿರಿಯ ಅಭಿಯೋಜಕಿ ಶಾಂತಿ ಬಾಯೇರ್ನ ಎದುರು ಅರೆಗತೀರಿನ ಸಂಗತಿಯನ್ನು ತಿಳಿಪಾಯಿರು ಅಂಗಾರೆ ಈ ಕೇಸ್ದ ಸುರುತ ತನಿಖಾಧಿಕಾರಿ ಸಾಕ್ಷಿ ಮಣಿಪಾಲ ಸ್ಟೇಷನ್ದ ಪೊಲೀಸ್ ಇನ್ಸ್ಪೆಕ್ಟರ್ ಆದಿತ್ಯನ ಎಸ್ವಿ ಗಿರೀಶ್ ಅರೆಗತೀರಿನೇನು ಮಾತ ತುಂಬುದಿ ಒಂದುಲ್ಲೇರು ಆರೋಪಿಲರ ಪರವಾಯಿನ ವಕೀಲರು ಅಶ್ವಿನ್ ಕುಮಾರ್ ಜೋಶಿ ಗುಲಾಬಿ ಶೆಟ್ರಿಗೆ ಸವಾಲ್ ಪಾಡುವೆರು ಸಾಕ್ಷಿ ನಾಶಮಲ್ತಿನ ದೂರೂಪುನ ನಿರಂಜನ್ ಭಟ್ಟನ ಅಮ್ಮಿರು ಶ್ರೀನಿವಾಸ್ ಭಟ್ ಬೊಕ್ಕ ಕಾರ್ ಡ್ರೈವರ್ ರಾಘವೇಂದ್ರ ಕೋರ್ಟ್ಗೆ ಹಾಜರಾದಿತ್ತರ 2017 ಜುಲೈ 28 ಉದ್ಯಮಿ ಭಾಸ್ಕರ್ ಶೆಟ್ರನ್ ಕೇರ್ದು ಹೋಮಕುಂಡೋಡು ಪೊತ್ತೈನ ಕೇಸ್ಗೆ ಸಂಬಂಧಪಟ್ಟದು ಬಂಧನ ಆಯ್ನ ಭಾಸ್ಕರ್ ಶೆಟ್ರನ ಬೊಡೆದಿ ರಾಜೇಶ್ವರಿ ಶೆಟ್ಟಿ ಮಗೆ ನವನೀತ್ ಶೆಟ್ಟಿ ಜ್ಯೋತಿಷಿರು ನಂದಳಿಕೆ ನಿರಂಜನ್ ಭಟ್ ಬೆಂಗಳೂರದ ಪರಪ್ಪನ ಅಗ್ರಹಾರ ಕರ್ಪಿಲ್ಲಡುಲ್ಲೆರ ಭದ್ರತೆ ದಾದಿಟ್ಟಿಡ ಆರೋಪಿಲಿನ ಕೋರ್ಟ್ಗೂ ಕನವಂದೆ ಜೈಲಿಡೆ ವಿಡಿಯೋ ಕಾನ್ಫರೆನ್ಸ್ ವಿಚಾರಣೆ ನಡಪಾಯಿರ ಕೋರ್ಟ್ ಅಂಗನುಡು ಭಾರೀ ಪೊಲೀಸ್ ಬಂದೋಬಸ್ತ್ ಮಲ್ತದಿತ್ತೆರ ಒಟ್ಟು 177 ಸಾಕ್ಷಿಲೆಡ್ 44 ಸಾಕ್ಷಿಲೆನ ವಿಚಾರಣೆ ಜುಲೈ 2 ಆಜಿಮುಟ್ಟ ಬೊಕ್ಕ 14 ಪದ್ನರ್ಮ ಮುಟ್ಟ ನಡಪುಂಡು ಮುಖ್ಯ 35 ಸಾಕ್ಷಿಲೆನ ವಿಚಾರಣೆ ಆದಿ ತಿಂಗಳದ ಉಲಾಯ ಮುಗಿತದು ವರದಿ ಕೊರಿಯರೆ ಸುಪ್ರೀಂ ಕೋರ್ಟ್ ಸೂಚನೆ ಕೊಡ್ತುಂಡು.